ಅಲ್ಲೇ ಇನಿ ಕೂಡ ಸೈರಾನ್ ಆವೊಂದುಂಡು ಸ್ವಲ್ಪ ಒಂದು ಗೊತ್ತು ಜಿತ್ತೆ ರಾತ್ರಿ ಇತ್ತಂದಂಡ ರಾಕೆಟ್ ಬತ್ತಂಡ ಕ್ಲಿಯರ್ ತೋಜುಂಡು ಅಂಡು ವೈಟ್ ಎಂದು ಗೊತ್ತುಜಿ ಮೂರನೇರೆ ಕಮೆಂಟ್ ಮಾಡಿದಿರ ಅನ್ನ ಜಾಗ್ರತೆ ಮಂಡೆಗೆ ಬೂರು ಅಂತ ಸೊ ಎಂಚ ತೂವೊಂದಿಲ್ಲ ಮಂಡೆಗೆ ಬೂರು ಅಂದಿ ಲೆಕ್ಕ ಪಂಡ ಇಸ್ರೇಲ್ ಹಾಕ್ಲಿ ಗಾಜಾಗ ಅಟ್ಯಾಕ್ ಮಲ್ದೇರು ಮತ್ತು ಮಲ್ತೊಂದೆ ಉಲ್ಲೇರು ಸೊ ಈತ ಒಂದು ಮಾತ್ರ ಗಾಜಾಡ್ದು ಹತ್ತು ಏನಲ್ಲಿ ಕೊಡು ಸ್ವಲ್ಪದೊಂದು ಗೊತ್ತಾ ಒಂದು ಇಂಚ್ ಪಂಡ ಸೈರಾನ್ ಇಂಚಪುರ ಒಂಥರ ಬಲ್ಲಿ ಲೆಕ್ಕಂಡ ಸೇಫ್ಟಿಗೆ ಪೋಡು ಪೋಂಡು ಅಂಚು ಪೋಂಡುಗೆ ನಾನು ತೂತುಜಿ ರೋಡ್ಗೆ ಬರ್ಚಿ ಪಂಡ ಜೀವಡ ಆಸೆ ಉಂಟು ವೀಡಿಯೋದೊಟ್ಟಿಗೆ ವೈರಲ್ ಬರ್ಬೇಕು ಒಂದು ಬುಕ್ಕ ವೀಡಿಯೋದೊಟ್ಟಿಗೆ ಎಲ್ಲ ವೈರಲ್ ಅವೆ ತುಳಿತೆ ರಾತ್ರಿ 9 ಗಂಟೆ ಆಂಡ ಒಲ್ಪೊಂಡೊಂದು ಗೊತ್ತಿಜಿ ಒಂದು ಸೌಂಡ್ ದಲ್ಲ ಬತ್ತಿಜಿ ಏನೇ ರಾಕೆಟ್ ಪೊಟ್ಟಾತನ ಒಂದು ಒಳ್ಳೆ ರಾಕೆಟ್ ಪೊಟ್ಟ ಅಂದ ಒಯ್ನ ದೀಪಾವಳಿದ ರಾಕೆಟ್ ಪೊಟ್ಟಾರೆ ದೀಪಾವಳಿದ ರಾಕೆಟ್ ಪೊಟ್ಟಾತನ ಸೌಂಡ್ ಡ್ರೋನ್ ಅಂದ ಮಂಗಳೂರದಲ್ಲಿ ಕೇಂದ್ರೀಯ ಒಂದು ಪುಡದಿನ ಕೇಂದ್ರೀಜಿ ಬರಲ್ಲ ಇದು ನಮ್ಮ ಇಂಡಿಯಾದಾಗ್ಲಿಲ್ಲ ಪೂರ ಅತ್ತ ಮೊಗಲು ನಿದ್ರೆ ಇಡ್ಲಕ್ಕ ನೆನಪಾಯ್ಲಕ್ಕ ಪಾಡಿರೋನು ಮಾರಿ ಇನ್ನು ಇಡೀ ಕಡಪುರದಿಜ್ಜಿ ಪೋಯಿ TV9 ತೂ ಯಾರಂದ ಎಂಕ್ಲೈತೆ TV9 ತೂ ಒಂದಿತ್ತ ಐಟ್ ಇಸ್ರೇಲ್ದಾಗ್ಲಿ ಗಾಜಾಗ ಮಿಸಲ್ ಪಾಡ್ದಿರಂದು ಬತ್ತುಂಡು ಅಪ್ಪಗನೇ ಮೂಲು ಸೈರನ್ ಬತ್ತುಂಡು ನಿಮಿಷ ಡ್ರೋನ್ ಆದಿತ್ತು ತುಲೆ ಎಂಕ್ಲೆಗೆ ಒಂದು ಅಭ್ಯಾಸ ಆತಂಡು ಸೈರನ್ ಕೆಂದು ಆಂಡ ಇತ್ತ ಕಮ್ಮಿ ಆಂಡು ತುಂಬ ಕಂಡಾ ಬಟ್ಟೆ ಸೈರನ್ ಬರೋದು ಇತ್ತು ಆಂಡ ಇತ್ತ ಒಂಚೂರು ಕಮ್ಮಿ ಆಂಡು ಎಂಕ್ಲೆಗೆ ಮತ್ತೆ ನಮ್ಮ ಇಂಡಿಯಾಡು ಟಿವಿಡು ತೂದು ಸಾಕಾಂಡು ಸೈರನ್ ಅಯ್ಯೋ ಪಾಕಿಸ್ತಾನ ಇಂಡಿಯಾ ವಾರು ಸೊ ಆಂಡಲೆ ಆತೆ ಮುಗೀಡು ಉಪ್ಪಲ ದಾಲ ತೋಜೊಂದು ಇಜ್ಜಿ ಮಲ್ಲತಿ ಯಾವ